ರಾಹುಲ್ ಒಂದು ಚಹಾ ಪಡೆದು ಬೋತಲಿ ಮಾರೆ ಮರ್ಲೆ ಹೋಟೆಲ್ ಚಾ ಬರ್ನ ಕಾಸು ಕೊರಚ ಮಾರ ಆಯ್ತು ಇತೆಂತೂ ನಮ್ಮ ಮದಿಮೆದ ಕಾಕಜಿ ಗೊರ ಬೋಪುಡು ಅಲ್ಪ ಚಾ ಕೊರ್ಪಿರಿ ಅತ್ತ ಹಾ ಚಾ ನಮಕ್ ಧರ್ಮ ಕಾಪುಡು ಒಕ್ಕಡೆ ಚಾ ಬರ ದುಡ್ಡು ಬರವಲ್ಲಿ ಇಂಚ ಇಂಚ ಕಾಕಜಿ ಗೊರ ಉಣಗ ಧರ್ಮ ದಿಕ್ಕು ಬಾರಿ ಹಣ್ಣು ಮಾರೆ ಕೊಂಡಟುಂಡದ ಅದು ಬರ ಬಾಪ ದಾನೆ ಬಿಟ್ಟ ಶಾಲೆಜ್ಜ ಶಾಲೆ ನಾನು ಹೋಗ್ಬಿಟ್ಟೇನಾ ಇಲ್ಲಲ್ಡೆ ಇರ್ಲಿ ಇಜ್ಜೇರಾ ಇಲ್ಲ ಎಲ್ಲ ಇದ್ದಿನ ಎರಡು ಮೂಲಿಪ್ಪೇನಾ ದೊಯ್ಯೋಟ ಅಂತ ಬಾರಿ ಜೋರು ಉಂಡಿಯಾ ಚೂರು ಲೆಪ್ ಬರ ಬಾಲೆ ಹಾಂ ಅದೇ ಬರ ಚಹಾ ಬರುವ ಮೆಂಜಿ ಸಾವು ನಿಲ್ಕುನ ಚಾ ಹಾ ಬುಡ್ಚಿ ಮಲ್ಲೆಜ್ಜಿ ಎಂಕ್ಲವು ಕಾಕಜ್ಜಿ ಕೊರ್ರ ಬತ್ತೂರು ಬರ್ಲೆ ಮಲ್ಲೆಜ್ಜಿ ಎಂಕ್ಲೆಗೆ ಪೂರದ ಗಿಡ ಚಾ ಬರ್ದು ಬರ್ದು ಸಾಕ ಕರ್ಮದೆ ಸೈತ್ಯ ಹೋಯ್ ಮಲ್ಲೆಜ್ಜಿ ಬುಡ್ಜಿ ಬಲ್ಜಿ ಬತ್ತಲಿ ನಾಟಕನೇ ಅಯ್ಯೋ ಎನ್ನ ಚಹಾ ಪೋಂಡೆ ಅವೆಂಕೆ ಎಡ್ಡೆ ಆಯ್ತು ಮೂಜಿ ಕಾಸ್ತಯ ನಿನ್ನ ಫೀಲಿಂಗ್ಸ್ ಇದೆ ಸೈತ್ನ ಬಲ ಕಲ್ಪ ಛೇ ಏನು ಅಂಶ ನಡಿ ಪೋಯಿನ ಇದು ಯಾನೇ ಚಾ ದಿತ್ತು ಕೊರಡೆ ಕೂಡ ಚಾ ಬತ್ತಾರುವೇರಾ ಕೇಳ್ರೆ ಬುಜ್ಜಿ ಸಾವು ಚಕ್ ಅಯ್ಯೋ ಕಾಕಜ್ಜಿ ನಮಸ್ಕಾರ ನಮಸ್ತೆ ದಾದಾ ಪ್ರಾಬ್ಲಮ್ ಬಲ್ಲಿ ಎನ್ನೂರ ಫುಲ್ಲು ಬಾಡಿ ಚೆಕಪ್ ಮಾಡ್ಕೊಡಿ ಏತಾ ಪುನಿ 500 ರೂಪಾಯಿ 500 ರೂಪಾಯ ಇರೋರ ಡ್ರೆಸ್ ತೆತ್ತದು ರೋಡ್ ಡೋರ ಪೋದು ಬಲೆಗೆ ಡ್ರೆಸ್ ತೆತ್ತದು ರೋಡ್ ಪೋಂಡ ಪೂರ ಜನ ತೂ ತೆಲುಪು ಸೇರಿ ಹಾಂ ಇರೋ ಮೈಂಡ್ ಕರೆಕ್ಟ್ ಉಂಡವ ಅದೇನಾಡ್ನ ದಾದಾ ಯಾನು ಮೂಲ 500 ರೂಪಾಯಿ ಇತ್ತ ಮಾರೆ ತೋಜು ಒಂದೊಂಚಿ ನೋಡಿ ಯಾಂದತ್ತು ಜಾವ 500 ರೂಪಾಯಿ ಹೆಂಗ್ ಗೊತ್ತುಜಿ ಹೆಂಗ್ ಸತ್ಯವಾದ ಗೊತ್ತುಜಿ ಹಾಂ ಇರೋ ಕೆಬಿ ಕರೆಕ್ಟ್ ಉಂಟು ದೇ ನೀರು ಬರಲಿ ಒಂದೇನು ಪರ್ರ ಒಂದು ನೀರೇ ಒಂದು ರಾಡ್ಚತೆ ಅಲ್ಲಿ ಇರೋ ಕಣ್ಣ ಕರೆಕ್ಟ್ ಉಂಟು ಇರೋರ ಇರೋ ರಡ್ಡು ಕೈ ಇಡ್ಲ ಬೆರಿಗಿಂಬ್ಲಿಗೆ ಬೆರಿಯ ಕಿರಿಂದೆ ಇರೋ ಕೈಲ ಕರೆಕ್ಟ್ ಉಂಟು ಇರುತ್ತೆ ಉಲಾಯಿಗೆ ಎಂಚ ಬತ್ತನು ಉಲೆಗೆ ಏನು ಮುಟ್ಟು ಬರ್ತದೆ ಗೊತ್ತನ ಹಾಂ ಕಾರ್ಲ ಕರೆಕ್ಟ್ ಇವ್ರನ್ನ ಟೋಟಲ್ ಬಾಡಿ ಚೆಕ್ ಮಂತೆ ಪೂರ ಕರೆಕ್ಟ್ ಉಂಡು ತುಕ ಒಂದು 5,000 ರೂಪಾಯಿ ದೆಪ್ಲಿ और अभी तो रुको क्लाइमैक्स अभी बाकी ಐಸಿರದ ಮನೆ ಡೊಂಜಿ ಮುಗುರು ತೆಲಿಕೆಗೆ ಆ ತೆಲಿಕೆ ನಲಿಕೆ ತೂದು ಯಾನು ಕಂಗಲಾಯಿಗೆ ಪುಟ ಕೀ ಬತ್ತಲ್ಲ ಕೊಡು ಮೂಜಿ ಕಾಸ ಬೂರ್ದು ಕೈಕಾರು ಬಳಿದ ದಾದಾ ಅಂಪದೆ ಇವು ಹೋಲ್ತು ಬಂದವ್ರನ್ನ ಕಣ್ಣಿನ ಬಾ ನಡಿಪುಣ 500 ರೂಪಾಯಿ ದಾದಾ ಪುಣ್ಯ ಕೈಕಾರು ಬಳಿದ ಯಾರ್ದು ಬೇರೆ
ಅತ್ತು ಮಲ್ಲೆಜ್ಜಿ ಅವು ಪೂರ ಕಾಮನ್ ಅತ್ತೆ ರೋಡ್ ಪುನಗ ಇಂಚಿನ ಪೂರ ಆಪುಂಡಪ್ಪ ಅಪ್ಪನ ಕೊರ್ರಿ ಅವು ಪೂರ ಕಾಮನ್ ಅತ್ತೆ ತೊಂದ್ರೆಜ್ಜಿ ಬರ್ಪೆ ಇದು ಬೇಕಿತ ಮಗನೇ ವಾಪಸ್ಸು ಹೊಂಟೋಗು ಶಿವನೇ